ಈ ಆಟಿ ಅಮಾವಾಸ್ಯೆ ನಮನ ತುಳುವೆರೆಗ್ ವಿಶೇಷವಾಯಿನಂಚಿನ ದಿನ. ಈ ಆಟಿ ಅಮಾವಾಸ್ಯೆರ್ದ್ ಬೊಕ್ಕನೆ ಈ ತುಳುವೆರ್ ಆಚರಣೆ ಮಲ್ಪುನಂಚಿನ ಪರ್ಬೊಲು ಮಾತ ಸುರು ಆಪಿನಿ. ಈ ಪಾಲೆದ ಕೆತ್ತೆನ್ ದೆಪ್ಪುನಗ ಕಲ್ಲುಡು ಗುದ್ದುದೇ ದೆಪ್ಪೊಡು ಪನ್ಪೆರ್. ಅಂಚೆನೆ ಇಲ್ಲದ ಯಜಮಾನೆ ಏರಿಪ್ಪುವೆರ್ ಪಂಡ ಪ್ರಾಯ ಜಾಸ್ತಿ ಆತಿನ ಆಂಜೋವುಲು ಏರಿಪ್ಪುವೆರ್ ಅಕುಲು ಈ ಕೆತ್ತೆನ್ ಗುದ್ದುದು ದೆಪ್ಪೊಡುಗೆ. ಅಂಚೆನೆ ಇಲ್ಲಡ್ ಪ್ರಾಯ ಆತಿನ ಪೊಂಜೋವುಲು ಏರಿಪ್ಪುವೆರ್ ಅಕುಲು ಈ ಕಷಾಯನ್ ಮಲ್ಪೊಡುಗೆ. ಈ ಕೆತ್ತೆದ ಕಷಾಯನ್ ಸೂರ್ಯ ದೇವೆರ್ ಮೂಡೋರ್ ದುಂಬೆ ಪರೊಡು ಪನ್ಪೆರ್. ಐರ್ದ್ ಬೊಕ್ಕ ಪರ್ಂಡ ಈ ಮರ್ದ್ ದ ಗುಣ ಈ ಕೆತ್ತೆಡ್ ಇಪ್ಪುನವು ಪೂರ ಕಮ್ಮಿ ಆಪುಂಡುಗೆ. ಈ ಕಷಾಯದ ಒಟ್ಟಿಗೆ ಕೊರ್ಪಿನಂಚಿನ ಮೆತ್ತೆದ ಗಂಜಿಗ್ ಅರ್ಧ ಗಡಿ ತಾರಾಯಿದ ಪೇರ್ ಗೆತ್ತ್ ದೀವೊಡು. ಬೊಕ್ಕ ಒಂಜಿ ಲೋಟೆ ಅರಿ ಬೊಕ್ಕ ಒಂತೆ ಮೆತ್ತೆನ್ ಬೇಗನೆ ಉಂದು ಎಂಚ ಬೊದುಲರೆ ದೀದಿತ್ತ. ಐರ್ದ್ ಬೊಕ್ಕ ಈ ಗಂಜಿಗ್ ನೀರ್ ದೀವೊಂದುಲ್ಲ. ನೀರ್ ಕೊದ್ದಿ ಬೊಕ್ಕ ಲಾಯ್ಕ್ ಮಲ್ತ್ ಅರ್ಕಂಜಿ ದೆತ್ತ್‌ದ್ ಅರಿತ್ತ ಅರಿಲ ಬೊಕ್ಕ ಈ ಮೆತ್ತೆನ್ಲ ಒಟ್ಟಿಗೆ ಬೆಯ್ಯರೆ ಪಾಡ್ಂಡ. ಇಂಚಿರ್ದ್ ಈ ಕೆತ್ತೆದ ಮಿತ್ತ್‌ದ ಕಪ್ಪುದ ಚೋಲಿ ಇಪ್ಪುಂಡು ಅವೆನ್ ದೆತ್ತ್‌ದ್ ಗುದ್ದುದು ದೀವೊಡು. ಐತ ಒಟ್ಟಿಗೆ ಒಂಜಿ ಪುಂಡಿದಾತ್ ಎಡ್ಡೆ ಮುಂಚಿ ಒಂಜಿ ರಡ್ಡ್ ಚಮಚದಾತ್ ಓಮ ಬೊಕ್ಕ ಒಂಜಿ 10 ಎಸಲ್ದಾತ್ ಬೆಳ್ಳುಳ್ಳಿ ಬೋಡು ನೆಕ್ಕ್ ಮರ್ದ್‌ಗ್. ಉಂದೆನ್ ಕಲ್ಲುಡು ಗುದ್ದೆರೆ ಪಾಡೊಂದುಲ್ಲೆ ಕೆತ್ತೆನ್ ಸುರುಕು. ನಿಕುಲು ಕಲ್ಲುಡ್ಲ ಗುತ್ತೊಲಿ ಅತ್ತ್ಂಡ ಬನವು ಇತ್ತ್ಂಡ ಬನವುಡ್ಲ ಆಪುಂಡು. ಸಣ್ಣ ಮಲ್ತ್ ಗುದ್ದೊಡು ನಂಕ್ ಅದಗ ಈ ಕಷಾಯ ದೆಪ್ಪೆರೆ ಸುಲಭ ಆಪುಂಡು. ಸುರುಕು ನೀರ್ ಪಾಡುನ ಬೊರ್ಚಿ ಅಂಚನೆ ಒಂಚೂರು ಗುದ್ದುದು ಸುರುಕು ಒಂತೆ ಪೊಡಿ ಮಲ್ತೊನೊಡು. ಉಂತೊಲಿ ಸಣ್ಣ ಪೊಡಿ ಆತ್ಂಡ್. ಐರ್ದ್ ಬೊಕ್ಕ ಎಡ್ಡೆ ಮುಂಚಿ ಓಮ ಬೊಕ್ಕ ಬೊಳ್ಳುಳ್ಳಿ ಒಟ್ಟಿಗೆ ಪಾಡ್ದ್ ಗುದ್ದುಂಡ ಗುದ್ದೆರ್ಲ ಗುದ್ದೊಲಿ ಅತ್ತ್ಂಡ ಕಲ್ಲುಡು ಕಡೆಯರ್ಲ ಕಡೆಯೊಲಿ ಎಂಕುಲು ಕಡೆಯೊಂದುಲ್ಲೆ. ನೀರ್ ಚೂರು ಪಾಡೊಂದು ಕಡೆಲೆ ಒಂತೆ ಮಸ್ತ್ ಜನಕ್ ಮಲ್ಪೊಡಿತ್ತ್ಂಡ ಒಂಚೂರು ನೀರ್ಲ ಪಾಡೊಡು ಕಡೆಯರ್ಲ ನಂಕ್ ಸುಲಭ ಆಪುಂಡು. ಈ ಕೆತ್ತೆದ ಕಷಾಯಗ್ ಮಸ್ತ್ ರೋಗನ್ ಗುಣ ಮಲ್ಪುನಂಚಿನ ಶಕ್ತಿ ಇಪ್ಪುಂಡುಗೆ ಆಟಿ ಅಮಾವಾಸ್ಯೆದಾನಿ. ಬೊಕ್ಕೊಂಜಿ ವಿಶೇಷ ಎಂಚಿನ ಪಂಡ ಇಂದು ತುಳುವೆರ್ನ ಪರ್ಬ ಆಂಡಲ ಈ ತುಳುನಾಡುಡು ಈ ಆಟಿ ಅಮಾವಾಸ್ಯೆದ ಕಷಾಯನ್ ಮಾತಾ ಜಾತಿದಕುಲ್ಲ ಪರ್ಪೆರ್. ಮಾತೆರ್ಲ ಮಲ್ಪುವೆರ್ ಉಂದೆನ್. ಮಾತೆರ್ನಲ ಇಲ್ಲಡ್ ಈ ಪಾಲೆದ ಮರ ಇಪ್ಪುಜಿ ಇತ್ತಿನಕುಲು ಕಷಾಯ ಮಲ್ತೆರ್ಂಡ ಅವೆನ್ ಇಲ್ಲ ಬರಿತಕ್ಲೆಗ್ ಇಪ್ಪಂದಿನಕ್ಲೆಗ್ ಮಾತೆರ್ಲ ಪಟ್ಟುದು ಈ ಕಷಾಯನ್ ದೆತೊನ್ವೆರ್. ಕಷಾಯ ಗೆತ್ತ್‌ದಾತ್ಂಡ್ ನೆಕ್ಕ್ ಬೊಲ್ಕಲ್ಲ್‌ದ ಒಗ್ಗರಣೆ ಕೊರೊಡು. ಯಾನ್ ಗೆಂಡಗ್ ಬೊಲ್ಕಲ್ಲ್‌ನ್ ದುಂಬೆ ಪಾಡ್ ದೀದಿತ್ತೆ ಅವೆನ್ ಇತ್ತೆ ಈ ಕಷಾಯಗ್ ಪಾಡೊಂದುಲ್ಲೆ. ಇಂಚಿರ್ದ್ ನುಪ್ಪುಲ ಒಂತೆ ಬೆಯ್ದ್ಂಡ್ ಇತ್ತೆ ನೆಕ್ಕ್ ತಾರಾಯಿದ ಪೇರ್ ಕೂಟೊಂದುಲ್ಲೆ. ಈ ತಾರಾಯಿದ ಪೇರ್ ದೆಪ್ಪುನ ಒಂಚೂರು ಜಾಸ್ತಿ ತೆಲ್ಪು ಮಲ್ಪುಲೆ. ಈ ತಾರಾಯಿದ ಪೇರ್ದೊಟ್ಟುಗು ಬೆಯ್ತುಂಡ ನುಪ್ಪು ತಿನೆರೆ ರುಚಿ ಇಪ್ಪುಂಡು ಐಕೋಸ್ಕರ. ಐರ್ದ್ ಬೊಕ್ಕ ರುಚಿಗ್ ಬೋಡ್ತಿನಾತ್ ಉಪ್ಪು ಬೊಕ್ಕ ಒಂತೆ ಬೆಲ್ಲ ರುಚಿಗ್ ಬೋಡ್ತಿನಾತ್ ಪಾಡ್ದ್ ಒಟ್ಟಿಗೆ ಕುಡ ಒಂತೆ ಬೇಯ್ಪಾವೊಡು. ನೀರ್ ಒಂತೆ ಕಮ್ಮಿ ಪಾಡ್ಲೆ ತಾರಾಯಿದ ಪೇರ್ ಒಂತೆ ಜಾಸ್ತಿ ಇಪ್ಪಡ್ ನಿಕುಲು ಅವ್ವೆ ಅಂದಾಜಿ ತೂದು ಪಾಡ್ಯೆರ್ನಾಂಡ್. ಬೊಕ್ಕ ಈ ಮಣ್ಣುದ ಬಿಸಲೆರ್ದ್ ಮಲ್ಪುನೆರ್ದಾತ್ರ ಒಂತೆ ತೆಲ್ಪು ಪಂಡ ನೀರ್ ನೀರ್ ಇತ್ತುಂಡಲ ಒಂತೆ ಪೊರ್ತಾನಗ ಅವು ನೀರ್ ಆಜುಂಡು ಒಯ್ತೊನೊಡು ದಪ ದಪನೆ ಆಪುಂಡು. ಉಂದು ತೂಲೆ ಇತ್ತೆ ತೆಲ್ಪೆ ಉಂಡು ಒಂತೆ ಪೊರ್ತು ದೀಂಡ ಮಂದ ಮಂದ ಪಂಡ ಗಟ್ಟಿ ಆಪುಂಡು ಉಂದು. ಬೊಕ್ಕ ಈ ಬೀಜನ್ ಕೈತ್ ತಿನ್ಪಿನಲ ಕ್ರಮ ಇಪ್ಪುಂಡು. ಕೆಲವೆರ್ ಬೀಜ ಕೈಪುವೆರ್ ಬೊಕ್ಕ ಕೆಲವೆರ್ ಹಪ್ಪಳ ಮಾತ ಮಲ್ಪುವೆರ್. ಎಂಕುಲು ವರ್ಷಲ ಬೀಜನೆ ಕೈಪುನು ಇಲ್ಲಡೆ ಆಪುಂಡು ಬೀಜ ಅವೆನೆ ದೀದ್ ಕೈಪುನು. ಈ ಸರ್ತಿದ ಬೀಜ ಮಾತ ಪೂರ ಪೊಟ್ಟು ಒಂತೆ ಶಾಸ್ತ್ರಗ್ ಇತ್ತುಂಡ ಯಾವು ಒಂತೆನೆ ಅವೆನೆ ಇತ್ತಿನೆ ಒಂಚೂರು ದೀತಿನಿ ಆತೆ. ಈ ಕೆತ್ತೆದ ಕಷಾಯ ಮಸ್ತ್ ಉಷ್ಣ ಆಯಿನೆರ್ದಾತ್ರ ದುಂಬುದಕುಲು ಈ ಮೆತ್ತೆದ ಗಂಜಿಲ ಮಲ್ಪೊಡು ಪನ್ಪಿನ ಒಂಜಿ ಕ್ರಮ ಮಲ್ತೆರ್. ಮೆತ್ತೆದ ಗಂಜಿ ತಂಪಾಯಿನೆರ್ದಾತ್ರ ಉಷ್ಣ ಜಾಸ್ತಿ ಆಪುಜಿ. ಐರ್ದ್ ಬೊಕ್ಕ ಈ ಕಷಾಯ ಮಸ್ತ್ ಮಸ್ತ್ ಪರ್ಪಿನತ್ತ್ ಮಲ್ಲಕುಲು ಒಂಜಿ ಕಾಲ್ ಲೋಟೆರ್ದ್ ಒಂಚೂರು ಜಾಸ್ತಿ ಪರೊಲಿ. ಬೊಕ್ಕ ಕಿನ್ಯಕುಲು ಒಂಜಿ ಕಾಲ್ ಲೋಟೆರ್ದ್ ಒಂಚೂರು ಕಮ್ಮಿ ಪರೊಲಿ ಆತೆ ಜಾಸ್ತಿ ಪರ್ರೆ ಬಲ್ಲಿ ಉಂದೆನ್.